ಸೇಮೆದ ಮಣೆತ್ತ ಇಚಾರ ತೆರಿಗ ಸೇಮೆದ ಮಣೆ ತುಳುವೆರ್ನ ಇಲ್ಲಲುಪ್ಪುನ ಅಡ್ಯ ಮಲ್ಪುನ ಒಂಜಿ ವಸ್ತು. ಈ ಮಣೆಟ್ ಮಲ್ಪುನ ಅಡ್ಯನು ಸೇಮೆದ ಅಡ್ಡಿ ಎಂದು ಪನ್ಪೆರ. ಒಂದು ತೂವರೆಗ್ ಸೇಮೆಗೆ ತಲಕೆ ಉಪ್ಪುಂಡು. ಉಂದೆಟ್ ಮೂಜಿ ಅತ್ತಂಡ 4 ಕಾರೆ ಉಪ್ಪುನ ಮಣೆ ಉಪ್ಪುಂಡು. ಒಂಜಿ ಪರಸೆಲ ಉಂಡು. ಪರಸೆಡ್ ಮಸ್ತ್ ಒಟ್ಟೆ ಉಪ್ಪುಂಡು. ಅರಿನು ದಪ್ಪಗು ಕಡೆದು ಚುರು ಉಪ್ಪು ಪಾರ್ದು ತೊಂದುರುಡು ಬೇಯ್ಪಾಯಿನ ಬೆಚ್ಚ ಬೆಚ್ಚ ಅಡ್ಯನು ಪರಸೆಗ್ ಪಾರ್ದು ಮಿತ್ತು ಉಪ್ಪುನ ತಿರ್ಗಣೆದ ಕೈನು ಪತದ ತಿರ್ಗಾವೋಡು. ಅಡ್ಯ ಬೆಚ್ಚ ಇತ್ತಿನಾತ್ ಎಡ್ಡ ಚೌಲಿ ಆಂಡ ಆಪುಜಿ ತಿರ್ಗಣೆನು ತಿರ್ಗಾನಗ ಪರಸೆಡ್ ಅಡ್ಯ ನೂಲ್ದಲೆಕ ಜಪ್ಪುಂಡು. ಚೌಲಿ ಆಂಡ ಪರಸೆಡ್ ಅಡ್ಯ ಜಪ್ಪುಜಿ. ಈ ಅಡ್ಯ ಮಲ್ಪರ 2 ಜನ ಬೋಡು. ಒಂಜಿ ಜನ ತಿರ್ಗಾಯರ ಬೊಕೊಂಜಿ ಜನ ಅಡ್ಯನು ಪರಸೆಗ್ ಪಾರ್ದು ತಿರ್ತ್ ಜತ್ತಿನ ಸೇಮೆದ ಅಡ್ಯನು ದೆಪ್ಪರ. ಅಡ್ಯಡ್ ಆಯ್ನ ಸೇಮೆನು ಪೂಂಬೆನ್ಲ ಪನ್ಪೆರ. ಮಲ್ತಿನ ಅಡ್ಯದ ಸೇಮೆನು ದೊಂಬುಗು ನುಂಗಾದ ದೀಂಡ ಬೋಡಾನಗ ಬೆಚ್ಚ ನೀರುಡು ಪಾರ್ದು ಚಾತಬಾಯಿಗ ಇಜ್ಜಿಂಡ ಒಣಸೆಡು ಗಲಸರೆ ಆಪುಂಡು. ನಮ್ಮ ತುಳುನಾಡುಡು ಎಚ್ಚಾದು ಕೋರಿದ ಸಾರಗ್ ಸೇಮೆದ ಅಡ್ಯನು ಮಲ್ಪುವೆರ. ಸೇಮೆದ ಮಣೆ ತವಿದೊಕ್ಕುಲು ಮರಟ್ಟು ಮಲ್ತಿನ ಸೇಮೆದ ಮಣೆ ನೆಕ್ ಒತ್ತು ಮಣೆನ್ಲ ಪನ್ಪೆರ. ಪಿತ್ತಾಳಿಡು ಮಲ್ತಿನ ಸೇಮೆದ ಮಣೆ ನೆಕ್ ಮೂಜಿಕಾರಿ ಇತ್ತದ ಸೇಮೆದ ಬಂದುನು ಪಾಡುನ ಜಾಗೆ ಮಾತ್ರ ಪಿತ್ತಳೆದ ಉಪ್ಪುಂಡು. ಸ್ಟೀಲ್ದ ಸೇಮೆದ ಮಣೆ ಅಂಚನೆ ಕರ್ಬದ ಸೇಮೆದ ಮಣೆಲ ಉಂಡು. ದುಂಬುದ ಕಾಲಡ್ ಎಚ್ಚಾದ ಜನಕೊಲು ಸೇಮೆದ ಅಡ್ಯ ಮಲ್ಪರ ಸುರುಕು ಕಡೆಪ್ಪಿ ಕಲ್ಲಡ್ ಕಡೆಯೊಂದು ಆಯ್ಬೊಕ್ಕ ಮರಟ್ಟು ಮಲ್ತಿನ ಸೇಮೆದ ಮಣೆನ ಗಲಸೊಂದಿತ್ತೆರ. ಆಂಡ ಇತ್ತೆ ಕಾಲ ಬದಲಾತಂಡ. ಇತ್ತೆದ ಕಾಲಡ್ ಮಾತೆರೆಗ್ಲ ಸುಲಭ ಆಯರಬೋಡಾದ ಸ್ಟೀಲ್ದ ಮಣೆ ಅಂಚನೆ ಬೆತೆ ಬೇಯ್ತೆ ರೀತಿದ ಮಣೆಕುಲು ಬೈದಂಡ. ಆಂಡ ಅಪಗದ ಮರತ ಮಣೆತ ಸೇಮೆದ ಅಡ್ಯನ ತಿನ್ಪುನ ಪೊರ್ಲೆ ಬೇತ.